ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಹಲೋ ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಪವರ್ಡ್ ಬೈ ಅರುಣಾ ಮಸಾಲಾ ಅಂಡ್ ಲ್ಯಾಂಡ್ ಟ್ರೇಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್. ಈ ಕಾರ್ಯಕ್ರಮ ನಿಕ್ಲೇನ್ ಮಾತಾಡಲ್ಲ ಯಾನ್ ಮೋಕೆಡ್ ಎತ್ಕೊಂಡೊಂದುಲ್ಲ ಯಾರು ವಿಜಯ್ ವಿನೀತ್ ಎಂಕುಲು ತೆಲಿಪಾಯರ ನಿಕ್ಲೇನ್ ಮಾತಾಡಲ್ಲ ಬೈದ ಆ್ಯಂಡ್ ಅಂಚನೆ ನಿಖುಲ್ ಮಾತ ತೆಲಿಪೇರ ಮಾತ ರೆಡಿ ಆತಾರಂದು ಮತ್ತೆ ಹೆಂಗೆ ಗೊತ್ತುಂಡು ಐತ ಒಟ್ಟುಗು ಇನ್ನಿತ ಕಾರ್ಯಕ್ರಮ ಇನ್ನಿತ ಲೇಸನ್ ನಮ್ಮ ತೀರ್ಮಾನ ಕೊರಿಯರ ತೀರ್ಪುಗಾರರಾದ ಉಲ್ಲೇರು ನಮ್ಮೊಟ್ಟಿಗೆ ನಿಕ್ಲೆ ಮಾತಾರೆಲ್ಲ ಗೊತ್ತು ಶಶಿರಾಜ್ ರಾವ್ ಕಾವೂರ್ ಅಂಚನೆ ಮಹಿಮ್ ರಾಮದಾಸ್ ಅಕ್ಲೆಲ್ಲ ಏನು ಬಾರಿ ಮೋಕೆಡ್ ಎತ್ಕೊಳೋದಿಲ್ಲ ದಯಮಲ್ತು ಜೋರಾಯನ ತಾಟಿದ ಮಾನಾದಿಗೆ ಕೊರೋಡು ಅಕ್ಲೇನ್ ಎತ್ಕೊರೋಡು ಒಂದು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ವೆಲ್ ನಮ್ಮ ಮುಖ್ಯವಾಗಿ ನಂಚಿನ ಈ ಕಾರ್ಯಕ್ರಮ ಸ್ಪಾನ್ಸರ್ಸ್ ಉಲ್ಲೇರು. ಸೊ ಅಕ್ಲೆಲ್ಲ ಎದ್ಕೊಂಡು ನಂಚಿನ ಪೊರ್ತು ದ ಸ್ಪೆಷಲ್ ಪಾರ್ಟ್ನರ್ಸ್ ಆಟೋಮೊಬೈಲ್ ಪಾರ್ಟ್ನರ್ ರೆನಾಲ್ಟ್ ಆ್ಯಂಡ್ ಅಂಚನೆ ತ್ರಿಭುವನ್ ಹೀರೋ ಬೆವರೇಜ್ ಪಾರ್ಟ್ನರ್ ನಂದಿನಿ ದಕ್ಲುಲ್ಲೇರು ಆ್ಯಂಡ್ ಅಂಚನೆ ಟೆಕ್ನಾಲಜಿ ಪಾರ್ಟ್ನರ್ ಡಿಜಿಟಲ್ ಪ್ಲಾನೆಟ್ hospitality partner the Ocean Pearl and anchane healthcare partner KMC Hospital and anchane green energy partner Kumble Solar, costume partner Black and Black fashion analyst and costume cottage and anchane radio partner adu nammottige Red FM 93.5 and aita otugu namma co-sponsors la uller. So Royal Heaven Rose, VK Furnitures and Electronics, Kushals Fashion Jewelry, Wardrobe, Modern Kitchens, SL Shade Diamond House, Lady Hill, Car Decor, Biomont Hair Replacement, Deccan Carpets, Evergreen Garments and Exports, Crystal Park Inn and Arohanam Hospitalities, Royal Groom, Cochin Bakery, Vasudev Stores, Olympic Sports, SP Cinemas, Happiness Chocolatey Bar, Glitz Entertainment, SS Creations, GD Advertisement Private Limited, Vedam Ayu Ayurvedic Multi-Speciality Hospital and Sri Dharmasthala Manjunatheshwara College Ujire. Thank you so much. Mukling ಮಾತೆರೆಗ್ಲ ಸೊಲ್ಮೆ ಸಂದ ಒಂದು ಇತ್ತ ನಮ್ಮ ಕಾರ್ಯಕ್ರಮ ಶುರು ಮಲ್ಪನಂಚಿನ ಪೊರ್ತು ಬಿಯೋಮೌಂಟ್ ರಾಜಶ್ರೀ ಕುಡ್ಲಾ ವರ್ಸಸ್ ಕುಂಬ್ಳೆ ಸೋಲಾರ್ ಜಯ ಮಾತಾ ಈ ರಡ್ಡ್ ಟೀಮ್ ದ ನಡುಟು ಪೈಪೋಟಿ ಆಯರುಂಡು ಅಂಡ್ ಅಂಚನೆ ಇತ್ತೆ ಪರ್ಫಾರ್ಮೆನ್ಸ್ ಕೊರಿಯರ ವೇದಿಕೆದ ಮಿತ್ತು ಬರೊಂದುಲ್ಲೇರು ಬಿಯೋಮೌಂಟ್ ರಾಜಶ್ರೀ ಕುಡ್ಲಾ. ಬಿಯೋಮೌಂಟ್ ರಾಜಶ್ರೀ ಕುಡ್ಲಾ ದುಮ್ಮುದ ಲೀಗ್ಡ್ 2 ಪಾಯಿಂಟ್ಸ್ ಆಲ್ರೆಡಿ ದೆತೊಂದೇರು ಬಾರಿ ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಕಾನ್ಸೆಪ್ಟ್ ಬತ್ತೊಂದು ಬತ್ತಿತ್ತೇರು ಲಾಸ್ಟ್ ಟೈಮ್ ಬೋಜ್ಮುಳಿ ಬಂದು ಸಂತೆ ನಿಖಲ್ ತೂದುಪ್ಪರ್ ಕೇಂದುಪ್ಪರ್ ಅಂಚಾದ ಈ ಸತಿ ನನೊಂಜಿ ಬಾರಿ ಒಂಜಿ ವಿಶೇಷವಾಯಿನಂಚಿನ ಕಾನ್ಸೆಪ್ಟ್ ಕಂದೇರು. ರಾಮದಾಸ್ ಸರ್ ಈ ಸತಿ ದಾದ ಕಾನ್ಸೆಪ್ಟ್ ಬಂದಾಗ ಬಾರಿ ಒಂಜಿ ವಿಶೇಷವಾದ ಉಂಟು ಶಶಣ್ಣ ನಮಕ್ ಜೀವನ ಡೇಪಲ ಅನುಭವಿಸೋಡು ಅಂತ ಪನ್ಪೇರು. ಜೀವನ ಅನುಭವಿಸೋಣ ಮಾತ್ರ ನಮಕ್ ಅವು ಒಂಜಿ ಗೊತ್ತಾಪಿಂದ ದಾನ್ ಇಜಿನ ಬರಿತಾ ನೂದು ಸತಿ ಪಂಡಲ್ಲ ಆಹಾ ಅವಕೇನು ಜೇರ್ ದಯಪಡ ಹೆಂಗೆ ಅನುಭವಿಸದೇ ಗೊತ್ತಾವಡು ಅಂತ ಬಂದು ಸಂಚಾದ ಈ ಅನುಭವನ ದೀವೊಂದು ಒಂಜಿ ಕಾನ್ಸೆಪ್ಟ್ ಮಲ್ ತೊಂಬೈದೇರು. ಈ ಒಂಜಿ ವ್ಯಕ್ತಿ ಎಂಚಿನ ಇತ್ತಡಲ್ಲ ಈಗ ಅನುಭವಿಸದೇ ಆವಡು ಅಂಚಾದ ಇನಿ ಇಲ್ಲಡು ಮದುವೆ ಮಾತ ಆವೊಂದುಂಡು ಸಂಚಾದ ಈ ಶಾಮಿಯಾನ ದಕುಲ ಆದುಪ್ಪೇರು ಅಥವಾ ಒಂಜಿ ಕ್ಯಾಟರಿಂಗ್ ದಕುಲ ಆದುಪ್ಪೇರು ಅಥವಾ ಒಂಜಿ ಸಿಂಗಿಂಗ್ ದಕುಲ ಆದುಪ್ಪೇರು ಅಥವಾ ಒಂಜಿ ಏರಾಡ್ಲ ಆದುಪ್ಪೇರು. ಸೊ ಅಕ್ಲೇನು ಟ್ರಯಲ್ ತೂದೆ ಇಡೀ ಅನುಭವಿಸರು 5 ಒಕ್ಕಾಕಲು ಸಿಲೆಕ್ಟ್ ಮಲ್ಪುನು. ಸೊ ಅಂಚಿನ ಒಂಜಿ ವಿಶೇಷವಾಯಿನ ಒಂಜಿ ಕಾನ್ಸೆಪ್ಟ್ ಅಂತ ದೆತ್ತ ಒಂದು ಬೈದೇರು. ಸೊ ನೆಟ್ ಕಾಮಿಡಿ ವರ್ಕೌಟ್ ಮಲ್ದೇರು. ಸೊ ಒಂದು ಒಂಜಿ ಬಾರಿ ವಿಶೇಷವಾಯಿನ ಅಂತ ಬನಲಿ ಅಂಚ ಜೋರ್ ತಾಟಿ ಬಡದು. ಲೆಟ್ಸ್ ವೆಲ್ಕಮ್ ಬಿಯೋಮೌಂಟ್ ರಾಜಶ್ರೀ ಕುಡ್ಲಾ ಆನ್ ದ ಸ್ಟೇಜ್ ಪ್ಲೀಸ್. ಬೋಳು ತಲೆಗೆ ಹೇಳಿ ಗುಡ್ ಬೈ. 20 ವರ್ಷಗಳ ಅನುಭವ ಹೊಂದಿರುವ ಡಾಕ್ಟರ್ ಮಹೇಶ್ ಮಲ್ವದ್ಕರ್ ಅವರ ಬಿಯೋಮೌಂಟ್ ಹೇರ್ ರಿಪ್ಲೇಸ್ಮೆಂಟ್ SL ವಿಲ್ಕಾನ್ 3rd ಫ್ಲೋರ್ ಬೆಂದುರ್ವೆಲ್ ಜಂಕ್ಷನ್ ಕಂಕನಾಡಿ ಮಂಗಳೂರು. ನಮ್ಮ ಮನೆಯಲ್ಲಿ ದಿನವೂ ಮಿರುಗೋ ಚೈತ್ರವೇ ಬೆಳದಿಂಗಳ ಈ ಪ್ರೀತಿ ಕರಗಲು ಸಾಧ್ಯವೇ. ಶಶಣ್ಣ ನಮಸ್ಕಾರ. ವಿಷಯದಾದ ಬನ್ನಗ ಎಲ್ಲ ಫೆಬ್ರವರಿ 25 ಮಗಲ ಮದಿಮೆ ಏನೊಂಜಿ ಬುದ್ಧಿ ತೂಲಿ ನಾನು ಒವೇ ಒಂಜಿ ಬೇಲೆ ಆಟಲ್ಲ ಸುರುಕು ಅನುಭವಿಸನು ಬೊಕ್ಕ ಆರ್ಡರ್ ಅನ್ಕೊಂಡು ಅಂಚ ಎಂಕೊಂಜಿ ಶಾಮ್ಯಾನ ಹೊಡಿತೀನಿ ಅಂಚ ಒಂಜಿ ಪುರಂದರ ನಾವು ಅದ್ಮೇ ಹೋಯ್ನಿ ಎಂಚಿನ ಸಾಮಾನಿ ಯಾನ್ ಇತ್ತ ದೆರ್ಪಾರಂದೇನಿ ನೋ ಬಾಲ್ ಎಂಚಿನ ಸಾಮ್ಯಾನೇ ಅಲ್ಪೊಂಜಿ ಅನುಭವಿಸತ್ತ ದೆತ್ತು ನಮಗೆ ಬುಕ್ ಮಲ್ತೆ ಅಂಚ ಮಕ್ಕಳ ಮದುವೆಗೆ ಕ್ಯಾಟ್ರಿಂಗ್ ಬೋರ್ಡ್ ಇತ್ತು ಇಲ್ಲ ಕಾಯ್ತಲ್ಲ ಬರ್ತ್ಡೇ ಪಾರ್ಟಿ ಹೋಯ್ನಿ
ಎಂಚಿನ ಫುಟ್ಟಿ ಸಮ ತಿನ್ನಿ ಅಲ್ಪ ಒಂಚ ಅನುಭವ ಆಯ್ತಾ ದೆತ್ತೆ ನಮಗೆ ಬುಕ್ ಮಾಡ್ತೀನಿ ಮದ್ಮೆ ಅನುಭವ ಸರಿ ಮದ್ಮೆ ಆಯ್ತಿ ಪೊಣ್ಣು ತೀಯರ ಫೋನಾಗ ಒಂಜಿ ವಾರ ಅನುಭವ ಸರಿ ಸೆಟ್ ಆತನ ಆಹಾ ಕಟ್ಟಾಡಿ ಬಕ ಒಂಜಿ ವಾರ ಅನುಭವಿಸೋಂಡಲ್ಲ ಪೊಣ್ಣ ಬಲ್ದಕ್ಕೆ ಬಿಟ್ಟಿರಿ ಮಗಲ್ ಬಂಡಲು ಮದ್ಮೆಗೆ ಆರ್ಕೆಸ್ಟ್ರಾ ಓಡುಂದು ಅಂಚ ಆರ್ಕೆಸ್ಟ್ರಾಗ್ಲೆ ಬಂತೇನ್ ಓಲ್ಯಾರ ನಿನ್ನ ಲವ್ ಲವ್ ತ ಮುಸುದ ನಿನ್ನ ಶಿಲ್ಪ ನಿಕ್ಕದಾನೆ ಕೊಲ್ಪ ಶಿಲ್ಪ ನಿಕ್ಕೇಂಬೆ ಶಿಲ್ಪ ಬರ್ಚು ಬೊಕೆ ಇರ್ಬೋದು ಚೈತ್ರಾವ್ ಈ ಪ್ರೀತಿಯ ಮರೆತು ಮರತಾನ ಅನ್ನಬೆ ಎಂಜ ಪ್ರೀತಿಯ ಅತ್ತು ಬೊಕ ಡೈಲಾಗ್ ಅಣ್ಣ ನಮಸ್ಕಾರ ನಮಸ್ಕಾರ ಇಂಚಿನ ಪೆದಂಬಿ ಬಣ್ಣಗನೆ ವಿನಿತಿನ ವಾನಮ್ನತ ಪೆದಂಬಿ ಏನಾಗ? ಆಯ್ ಪನ್ಪುಣ್ ಮಾರೆ ಅದ ಎನ್ನ ತುಯ್ಯನ ಎಂಚ ಎನ್ನ ತುಯ್ಯನ ಪುಣ್ಯ ತುಯ್ಯನ ಪಿಕ್ಚರ್ ಯಾ ಪಿಕ್ಚರ್ ಬಗ್ಗೆ ಪಿಕ್ಚರ ಔಸೈಡ್ ಈ ಎನ್ನ ತುಯ್ಯನ ಮುಲ್ಪ ಎನ್ನ ತುಯ್ಯರ್ನೇ ಪುಡ್ಸೋತಿಜ್ಜಿ ಮಾರೆ ನಾನು ಇನ್ನೊಲ್ತ ತೂಪಿನಿ ಪಿಕ್ಚರ್ ಪಿಕ್ಚರ ಅತ್ತು ಮಾರೆ ಮಾತೆರ್ಲ ಎನ್ನ ತುಲ್ಲ ಬಂಡ ಏರ್ನಂದು ತೂಪಿನಿ ಯಾನು ಇವನ್ ಕೆಲಸ ಅನ್ಬು ಹಾ ಈ ಪೋದು ವಿನೀತಿನ ತೂಲ ಪಿಕ್ಚರ್ ಮೇ ಸತ್ತವಲ್ಲಿ ನಿಗುಲ್ ಬಿಲಿ ತಗೊಲ್ಲ ಅತ್ತಪ್ಪ ಅಕ್ಕ, ಎಂಕುಲು ಆದಯ್ಯ ಮಧ್ಯಾಹ್ನ ಕೈದ ನಂಚ ಮೈಕೆ ಮತ್ತೆ ಸಯ್ಯಾಡಿ ನಿಗುಲ್ ರಡೇ ಜನನ ಅತ್ತ ಸರ್ ಕೂರೋರಿ ಉಳ್ಳಿ ಆಯ್ ಬಣ್ಣಗನೆ ಅಬ್ಬರಡು ಬರ್ಪಿನಿ ಅಬ್ಬಾಡು ಬಾರಂಚಿನ ಮರ ಬ್ರಹ್ಮ ರಕ್ಕಸೇನ ಬ್ರಹ್ಮ ರಕ್ಕಸ ಅತ್ತ ಸರ್ ಅಕ್ಕ ಕಾಲಿ ರಕ್ಕಸಿ ಓ ನೈಲೆ ನಲಿಪು ನೈಲೆ ನಲಿಪು ಓ ನೈಲೆ ಓ ನೈಲೆ ನಲಿಪು ನೈಲೆ ನಲಿಪು ಓ ನೈಲೆ ಒಂದು ನವಿಲ ಬಕ ಒಂದು ಕೊರುಂಗತ್ ಸತ್ಯನ್ನ ನಾನು ಪಂತೆ ಮೊಕುಲ್ಡ ನಾನು ಗಿಟಾರ್ ಕ್ಲಾಸ್ ಹೋಗ್ತೀನಿ ನಿಂಗೆ ಗಿಟಾರೇ ಕೊರ್ಲೇನು ಗಿಟಾರ ಓಕೆನ್ಯಾ ಕಟಾರ ಅಂತ ಹತ್ತು ಮಾರ ಪಿಲ್ಲಿತ ಬೆಡಿಲ್ಲ ಕೊಂಡು ಅಲ್ಲೇ ಸರ್ ತುಲೆ ಆಯ್ತು ತುಚಿದ ಲಕ್ಕವೇ ತುಲೆ ಎಂಚಿನ ತುಚಿ ಸ್ವರ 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 ಇವ ಪದ್ಮಭೂಷಣ ವಿಭೂಷಣ್ ಈ ಸ್ವರ ಲೆಕ್ಕ ಏನತ್ತ ಆ ಸ್ವರ ಲೆಕ್ಕ ಏನತ್ತು ಬಕ ಅವು ತಿಕ್ಕೊಳ್ದಿನ ಬೈನಿಂಗ್ ಲೆಕ್ಕ ಎಂಚಿನ ಬೇ ಕಪ್ತಾನ ದೀಪತ್ತ ಮರದೆ ಬೈನಿಂಗ್ ಅವು ಹೋಗಿಲ್ಲ ಸರಿಗೆ ಆತ ಹಂಗಂಚ ಅಂಚ ಮಾರೆ ನಿಗುಲ್ ಬನ್ನಗ ತಾಸೆ ಕಂದರ್ತ ಒಟ್ಟಿಗೆ ಡೋಲ್ಲ ಕಂದೋಡು ಡೋಲುಂಡು ಓಲುಂಡು ಮೂಲುಂಡು ಎಂಚ ಎಂಚ ಯಾನೋರ ಅಸ್ಸ ಏನೋರ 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 ಆಗಿಲ್ಲ ಯಾರ್ಬು ഞാൻ പാടി ഒപ്പിനിത് ಬಿಡೋಡ ಹೌದಾದಾಯಿನಿ ಅವ್ ಡೋಲ್ ಪರೀನಿ ಆಯಂಜಿ ಬರ್ತೀನಿ ತಾವಿಯ ಆದನೆ ಡೋಲು ಇದು ನೆತ್ತ ಚರ್ಮ ಏಡ್ದಾನದೇ ಹಾಗೆ ಕುರಿತಂಡ ಪರಿದಂಡ ಅತ್ಯ ನಿಗುಲ್ ಕಾಲಿ ಈತನೇನ ಬೇಲೆದಾಲಿಜ್ಜ ಬೇಲೆಂಜನಕ್ಕೆ ಬೇಲೆ ನಮ್ಮಡ ಜಾಗೇತುಂಡು ಗೊತ್ತುಂಡಿ ಏತುಂಡು ಜಾಗೆ ರಡ್ಡಕ್ಕರ ಈ ಸೈತನ ಒಕ್ಕರೆ ಒಕ್ಕ್ಯಾರ ಪೋನಾಗ ಈತ ತೆಕ್ಕರೆ ಅತ್ಯ ಉದ್ಯೋಗಂ ಪುರುಷ ಲಕ್ಷಣಂ ಪಂಪೇರು ಎಂಚ ಉದ್ಯೋಗಂ ಪುರುಷ ಲಕ್ಷಣಂ ಪಂಪೇರು ಅಂದಂದು ನಿಕ್ಕದಲ್ಲ ಉದ್ಯೋಗ ಉಂಡು ಎಂಕ ಉದ್ಯೋಗ ಅಂದಿದ್ದಿ ಸರ್ ಹಾ. ಬೇಲೆ ಉಂಡು ಎಂಚಿ ತಿಕ್ಕಲ್ಲ ಕಟ್ಟಯ್ಯ ಸಿಗಲ್ಲ ಕತ್ತದ ಸರ್ ಬೇಲೆ ಅದೇ ಮಾರ ಬೇಲೆ ದಾದ ಬೇಲೆ ಉಂಡು ಸರ್ ದಾದ ವೈಪುನಿ ಹೆಚ್ಚಿನ ಗರ್ಗಸ್ ಉಂಟಾವು ಇರೋಯ್ ಪೋರ ಅಂಚತ್ತು ಅತ್ಯ ಇದು ವೈದ್ಯನ ಕೇತು ಕೊರ್ಬೇರಿ ಚಾತ ತಿನ್ನಿದ ಬಿಡ್ದು 800 ರೂಪಾಯಿ ಕೊರ್ಪಿ ಅಂದ ಹಾ ಎಡ್ಡಾಕೊಂಡ
ಎಡ್ಡೆ ನಮ್ಮ ರೈಪಗನ ಹೌದಾ ತಂಬೆ ಕರ್ಗಸ್ ಹೌದಾ ಡಬ್ಬ ಏನಿ ಅವ ಪೀಸ್ ಕಟ್ಟಾಯಿನಿ ಇದಾ ತಂಬೆ ಅದಾಯಿನಿ ಪೀಸ್ ಕಟ್ಟಾಯನ ತೋರ್ತೀನಿ ಅಂತೀನಿ ಇದೂರ ನನ್ನ ಕಾರ್ದಾಡಿಗೆ ಬರೋಣ ಬರ್ತೀನಿ ದಕ್ಕಿನಿ ಸೈಡ್ ಇಕ್ಲ ಆರ್ಕೆಸ್ಟ್ರಾದ ಬುದರ್ ದಾದ एकला ಆರ್ಕೆಸ್ಟ್ರಾದ ಪುದರ್ರೆ ಡಿಪಿಜೆ ಮೆಲೋಡಿಯಾ ಡಿಪಿಜೆ ಭಂಡ ಧರ್ಮಗ ಪದ್ಯ ಪಂಪರಿಂದ ಜಾಗೃತಿ ಹೌದಾ ದೀನಿ ಹೌದಾ ಬಣ್ಣ ಸರ್ ಕೆಲವೇರೆ ಧರ್ಮಗ್ ಪನ್ಪಾದು ಲಾಸ್ಟ್ಗೆ ಫೋನ್ ಆಗ ಬೇರಿ ಬಿಡುದು ಕಡಬ್ರೇರಿ ಅಂಚ ಮನ್ಪೇರ ಬಲ್ಲಿ ಎಂಗ್ಲು ಬುದ್ಧಾಡೆ ಕಾಸು ಕೊರಡ ಬಂದಿತ್ತೀನಿ ಎಟ್ಟ ಮಂಡೆ ಖರ್ಚು ಮಾಡ್ತಾರೆ ಈ ರೀತಿ ಖರ್ಚು ಅಮ್ಮನ ನಮ್ಮ ಒಂಜಿ ಮಂಡೆ ಖರ್ಚು ಅಮ್ಮನ ಮಲ್ಲನ ಅದ್ಯ ಒಂಜಿ ವೇಳೆ ಕಾಸು ಕೊರ್ಜಿಂದ ಎಂಚ ಎಂಚ ಒಂಜಿ ವೇಳೆ ಕಾಸು ಕೊರ್ಜಿಂದ ತೀಸ್ಕೊರ್ಪ ಆವ್ ಇದೇ ಗತ್ತು ಬಕ್ಕ ಇರ್ನ ಮಗಲೇ ಕಾಸು ಕೊರ್ಪೆ ಈತು ಕೊರ್ಪಾರ ಈತು ಕೊರ್ಪೆ ಅವ ಅಂಚೆನೆ ಬೇ ಏನ? ಶುರು ಈತ್ ಕೊರ್ಬೆ ಅನ್ಬೇರಿ ಅಕ್ಕ. ಈತೆ ಕೊರ್ಬೆ ಅಂಚತ್ತು ಮಾರೆ ನಿಕುಲು ಸುರುದಾದಂ ಪೋರು ಶುರು ಎಂಗಲ್ ಬರ್ಪ ಪಾಪ ನಿಕುಲು ನಿಕ್ಲಾತಿಗೆ ಬರ್ತದೆ ನಿಕ್ಲಾತಿಗೆ ಪೋಂಡ ಹಾಲ್ಡೇರ್ ಪದ್ಯ ಇರ್ನ ಅಮ್ಮೆ ಅನ್ಪೇನ ಅಂಚತ್ತು ನಿಕುಲು ಹಾಲ್ಗೆ ಬತ್ತ ಸುರುದಾದನ್ ಪೋರು ಸರ್ ಎಂಗ್ಲು ಹಾಲ್ಗೆ ಶುರು ಬರ್ತದೆ ಒಂಜಿ ಕರ್ಕೊಂಬಿಡ ದರ್ಪ ಒಕ್ಕ ಇರ್ನ ಮಂಡದಾರ ತಾಗಿಯಾ ಕಾಸು ಕೊಡ್ತೀನ ಆರು ವಾಟರ್ ಕ್ಯಾನ್ಸಲ್ ಅನ್ಪೇರ ಅನ್ನೋರು ಬೋಡಿಗೆಲ್ಲ ಆರ್ಡರ್ ಕ್ಯಾನ್ಸಲ್ ಅವ ಕ್ಯಾನ್ಸಲ್ ಮಾಡ್ಪಾಡೆ ಕಾದಂಬೆ ಅವು ಈ ದಾದಾರ್ನ ಕಾರು ಹೋಯ್ತೀನಿ ಅಂತ ಬಸ್ತ ಗೇರು ಹೋಯ್ತೀನಿ ಅಪ್ಪ ಅಂದು ಏ ನಿಕ ಒಂಜಿ ಗೊತ್ತೋಡು ನಿಕುಲು ಸುರು ಪದ್ಯ ಓಲ್ ಪನ್ನಿ ಎಂಗ್ಲು ಬೆಂದಿರುಡು ಬೆಂದಿಡು ಬೆಂದಿರು ಬಲ್ಡಿಯೇ ಬೊಕ್ಕ ಗುಡ್ಡೆಡು ಗುಡ್ಡೆಡು ಹಾ ನಂದಿ ಗುಡ್ಡೆಡು ಮಸಾನದ ಮಸನತ್ ಬೊಕ್ಕ ಮಸನದ ಸೈಡ್ ಒಂಜಿ ಸ್ಟೇಜ್ ಪರ್ದವಳು ಎಂಕಲ ಆರ್ಕೆಸ್ಟ್ರಾ ಪ್ರೋಗ್ರಾಮ್ ದಾದ ಮರಣದ ಪತ್ತ ಮಾರ ರೈತವಲ್ಲಿಗೆ ಮಸಾನ ದೀತೋ ಲೆಕ್ಕ ಓ ಎಡ್ಡೆ ಬುಜಿ ತಾನೆ ಕುಲೆ ಕುಲ್ಪುರ ಲಕ್ಕುವ ಸೈಯಡ್ ನಿಕುಲು ನಿಕಲ ಟೀಮ್ ದ ಗುದರ್ ಭಂಡಾರಿ ನಿಕಲ ಗುದರ್ ಭಂತಿನೆ ಜಿ ಎಂಗ್ಲ ಬದಾರೆ ಬನ್ಬೆ ಉದರ್ ಬನ್ಬೆ ಅಣ್ಣ ನನ್ನ ಊರು ಮಾಮಂಜೂರು ಅಣ್ಣ ನನ್ನ ಹೆಸರು ಬೇಕಾರ್ ಸಜ್ಪಾ ಬಂಟ್ವಾಳ ತಾಲೂಕು ಅಣ್ಣ ನಾನು ಕೆಂಚನಳ್ಳಿ ಕೆಂಚ ಕಣನ್ನೋ ಈ ನಾಯ್ದ ಮಗೆ ಅವಂದೇ ಓಡೆ ಪರ್ತಾ ಕಕ್ಕವೆ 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 ನಿನ್ನ ಕಕ್ಕವೆ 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 ಒಚ್ಚವೆ ನಿಗಿಲನೆ ಒಚ್ಚವೆ ಬಚ್ಚವೆ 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 ಇಂಜ ಮಂತ್ರಿ ಬಚ್ಚವೆ ದ ಎಂಕ ನಿಕುಲು ಪದ್ಯ ಬಂದ್ ಬಾರಿಜ್ಜಂದೇ ಡೌಟ್ ಎಚ್ಚರ ಬನ್ಬಾರ್ ಸರ್ ಯಾನ್ ಎಲ್ಲೆಪ್ಪು ನಾನು ಏತ್ ಮಲ್ಲ ಸಿಂಗರ್ ಗೊತ್ತುಂಡಿ ಕಫ ಅಂಚ ಸರ್ ಯಾನು ಪುಟ್ಟನಾಗನೆ ಪದ್ಯ ಬಂತೆತ್ತಿ ಓಪನ್ ಓ ಪನೆ ಪುಟ್ಟನಾಗದ ಓಪನ್ ಒಂದು ನಿಮಿಷ ಪರಾಡು ಸತ್ಯವನ ಈ ಬುಲ್ತಿನ ಆಂಬುಲೆನ್ಸ್ ಇಂಕ್ ಈ ಪದ್ಯ ಗೊಂಡತೆ ಬಿರುದು ಬೈದನು ಪಜತ ಬಾಲೆ ಎಂಚ ಪಜತ ಬಾಲೆ ಇದು ಪಜತ್ತ ಬಾಲನ ಇದು ರಜತ ಬಾಲ ಮತ್ತೆ ಪದ್ಯ ಬಂದ್ ಬರ ಸತ್ಯ ಪನ್ಪೆ ಸರ್ ಯಾ ನೆಡ್ಡ ಸಿಂಗರ್ ಸರ್ ಕೇಂದಾರಿ ಪನೆ ನನ್ನವಳು ಮುಟ್ಟಿದರೆ ನಲುಗುವಳು ಮುಟ್ಟದೇನೆ ಮುದ್ದಾಡಲೇ ಆಡಿದರೆ ಅರಳುವಳು ನೋಡಿದರೆ ಕರಗುವಳು ಮನದ ಜೊತೆ ಮಾತಾಡಲೇ ಹೊರ್ತಾಂಡು ಇರುಂತಾಲೆ ಸಾಲಿಡ್ ಆತನು என்ன ಉಂತಾಲೆಂದು ಏ ನಮೆ ಮಾರಿ ಸರ್ ಆತ ಸರ್ ಎಂಗ್ಳು ಪಿಕ್ಚರ್ದ ಪದ್ಯ ಮಾತ್ರ ಅತ್ತು ಎಂಗ್ಳು ದಾರಾಯದ ಪದ್ಯ ತುಳುಟು ಮನ್ಪೋ ಆರವೈದ ಅವೆಡ್ಡಾಪುಂಡು ಈ ಮದಿಮೇಡು ಡ್ಯಾನ್ಸ್ ಟಿವಿ ನಮ್ಮ ಪಿಕ್ಚರ್ದ ಪದ್ಯ ಮದ ಬೋರ್ ಆಪುಂಡ್ಯ ಜನಕ್ಕಲಿಗೆ ಅವು ಬೋಡು ಅವು ಒಂಜಿ ಬುಡು ಒಂದು ನಿಮಿಷ ಏನ ಮುರ್ಕವೆ ದಾದ ಕೋಡಿ ಅತ್ತ ಹೆಚ್ಚಿನ ಮಾರಂಗ್ಳು ಹೋಟೆಲ್ ಬೈದಿನ ಮಾರ ಆರನ ಪದ್ಯ ಉಂಡ್ರ ಈ ಗಟ್ಟಿ ಮೇಲೆ ದಾರ ಉಂಡತೆ ಆಯ್ತಾ ರೀಮೇಕ್ ಮಂದೆ ಅಂದಂದು ಅವು ಒಂಜಿ ಮನೆ ಗಟ್ಟಿ ಮೀಲ ಈ ಗಟ್ಟಿ ಮೀಲ ಮೀದಾದ ಬೆಂದರ್ದೆಕ್ಕದೀಲ ಎಂಚು ವಾಸ್ತವ್ಯ ವಾಸನೆಜ್ಜಿ ಬೆಂದೂರು ತೆಗೆದಿ ಜನ ಇರ್ ಗಟ್ಟಿ ಮೇಲೆ ತೂಪರ ಏ ಗಟ್ಟಿ ಮೇಲೆ ಎಂಗ್ಲಿಲ್ಲೋಡಿ ಯಾಲ್ಲ ಬಡಿದಿನ ಏಪಲ್ ತುಪ್ಪ ಬಡಿದಿನ ಏಪಲ ಮೇಲ ಇರ್ನದಾದ ಗಟ್ಟಿಯ
ಜೀವ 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 ಅಂಬೆ ಯಾವಲ್ಲಿಂಬೆ ಹೇಗೆ ಆತ ಗಟ್ಟಿದೆಲ್ಲ ಕಡೆ ಬರ್ತಾತ ಸರ್ ಈ ನಮ್ಮ ನೆಟ್ಟಿನ ಆರ್ಕೆಸ್ಟ್ರಾ ಪದ್ಯ ಮದ್ದು ಇತ್ತಿನ ಆಯ್ತು ಜನಗಳೆಲ್ಲ ಡಿಫ್ರೆಂಟ್ ಆದಬಹುದು ಎಂಟರ್ಟೈನ್ಮೆಂಟ್ ಆದಬಹುದು ಎಂಟರ್ಟೈನ್ಮೆಂಟ್ ಉಂಟು ತಿಂಗಳ ಎಂಟರ್ಟೈನ್ಮೆಂಟ್ ಉಂಟು ರೆಡಿ 3 2 1 ಸ್ಟಾರ್ಟ್. ನೀರಿನಲ್ಲಿ ಬಾತುಕೋಳಿ, ನೀರಿನಲ್ಲಿ ಗೋಂಪುರ ಕಪ್ಪೆ, ನೀರಿನಲ್ಲಿ ಮರಿ ಮುಗುಡು. ಈ ಹೊಡೆಯುವೆ ನಾನು ಮುಗುಡು ಬರ್ತಾರವೆ ಮರ್ಲಮ್ಮೆ ದಾದಾ ಒಲ್ಲ ತುಚ್ಚಿಂದ ಮಾರೆ ತುತ್ತ ಯಾಜನ ಪುಂಚ ಕೈ ಬರ್ತು ಅಣ್ಣ ಇಲ್ಲಿ ಗಿಟಾರ್ ಬತ್ತೊಂದು ಇರ್ತದೆ ಯಾ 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 ಗಿಟಾರ್ ದಾಲ ಬಿಡ್ಲಿಕ್ಕೆ ಗಿಟಾರ್ ದಾಲ ಬಿಟ್ಪಾರೆ ಎಕಡೆ ಒಂಜಿ ಬುಡಿಯೇ ಯಾರನ್ನು ಯಾರು ಬುಡಿ ಬಗ ಸರಿ ಕೇತ ಅಷ್ಟು ಸರಿ ಕಷ್ಟ ಗಿಟಾರ್ ಒಂಜಿ ಮ್ಯೂಸಿಕ್ ಪಾಡು ಬ್ರೋ. ನೆಕ್ಸ್ಟ್ ಮ್ಯೂಸಿಕ್ ನೆಕ್ಸ್ಟ್ ಮ್ಯೂಸಿಕ್ ರೆಡಿ 3 2 1 ನಿನ್ನ ಓಲ್ ಬೋಂಡಲ್ಲ ಗರ್ಗಾಸ್ ಬಿಡ್ಬು ಜತ್ತ ಆತನ ಕರ್ಕಸ್ ಬಿಡಿ ಆಯ್ ವೈರ ಬಿಡಿ ಸರ್ ಎಂಜಾಯ್ ಸೂಪರ್ ಅದ ಸತ್ಯವನ್ ಬೇ ಹೆಂಗ್ ನಿಕ್ಲಿಗೆ ಆರ್ಡರ್ ಕೊರ್ಕಂದಾಂಡು ಆಂಡೆ ಹೆಂಗಿತ್ತ ನಿಕ್ಲೆ ಅನುಭವಿಸೋಡತ್ತ ಪದ್ಯನ ಅನುಭವಿಸೋಡು ಪದ್ಯ ಪದ್ಯ ಅಂದ್ರೆ ಇದಕ್ಕೆ ಹೆಂಗಲ್ಲ ಪದ್ಯ ತೋಡ್ದಂಡ ಎಲ್ಲಂಜಿ ಎಂಕ್ಲೆಗೆ V4 ಲಕ್ಷ್ಮಣರು ಬಾರಿ ಮಲ್ಲೊಂಜಿ ಆರ್ಡರ್ ಕೊಡ್ತೇರು ಹೋಯ್ತಾ ಪ್ರೋಗ್ರಾಮ್ ಹೋಯ್ತಾ ಅವರು ಓಡದೆತ್ತಾರ ಆಯ್ತಾ ಓಡತ್ತವು ಓ ತೆಪ್ಪ ಓ ಕೆಪ್ಪ ಓ ತೆಪ್ಪನ ಓಟಿಯಾ ಇಂಪಿನ ಓಟಿಯಾ ಪೋಟು ಓಟು ಓಟು ಆಯ್ತಾ ಆರ್ಡರ್ ಸರ್ ಮತ್ತೆ ಪನ್ಪುನು ಸೀಸನ್ 2 ಟು ಸೀಸನ್ 3 ಅನಗನ ಯಾರು ಆತ್ಮಂತಾರೆ ಕಾಸು ಆಂಡಾರ್ನ ಮನಸ್ಸೆಡ್ಡೆ ಅರ್ನೊಟ್ಟಿಗೆ ಮಾತೆರ್ಲ ಮನ್ಪೋಡು ಆಸಿಯ ಐಕೆ ಗೊತ್ತನ ಐಕೆ ಈ ಸಲ 2,000 ಜಾಸ್ತಿ ಬನ್ನಿ ಈ ಸರ್ತಿ 2,000 ಆತ ಬರ್ಪಿ ಸೀಸನ್ಗೆ 3,000ಗೆ ಏರೇನು ಮೂಸರೆ 3,000 ಹತ್ತು ಮಾರೆ 3,000 ಸರ್ ಇದು ನಮ್ಮ ಎಲ್ಲಂಜಿದ ಕಾರ್ಯಕ್ರಮ ಎಲ್ಲ ಕುತ್ತಾರಡು ಉಂಡು ಸರ್ ಕುತ್ತಾರಡು ಇರ್ ಬಲೆ ಎಂಗ್ಲೆನ ಅನುಭವಿಸಲಿ ಕಾರ್ಯಕ್ರಮ ತೂಲೆ ಇರಗೆ ಇಷ್ಟ ಅಂಡ ಎಂಗ್ಲೆಗೆ ಪ್ರೋಗ್ರಾಮ್ ಕೊರ್ಲಿ ಬೊಕ್ಕ ಎಂಗ್ಲೆಗೆ ಕೊರಡೊಂದು ದಾಲ ಇದ್ದಿ ಸರ್ ದಕ್ಷಿಣ ಕನ್ನಡ ಅವು ಏತೋ ಎಡ್ಡೆ ಪ್ರತಿಭೆಯಲ್ಲಿ ಮಾತಲ್ಲ ನಮಕ್ ಬಿಸಿ ಇತ್ತ ನಮ್ಮ ಅಕಲೆ ಕೊರ್ಪ ಅಕಲ್ ಎಡ್ಡೆ ಆಡು ಅಂತೆ ಸರ್ ತೂದು ಕೊರ್ಲೆ ಸರ್ ತೂದು ಕೊರ್ಲಿ ಒಂಜಿ ಏತೆಡ್ಡ ಮನಸ್ಸು ನಿಕ್ಲೆ ಹೆಂಗ್ ಇತ್ತ ಗೊತ್ತಾಂದುಂಡಿಯಾ ಹೆಂಗ್ ಸರ್ ಇತ್ತದ ಕಾಲಡು ಉಂಡದ ಊರಿ ಮಿತ್ತಿ ಪೋಂಡ ఆయన ಕಾರು ಹೋಯ್ತು ತಿರ್ತಿ ಚಪ್ಪಾರ ತೂಪನಕ್ಲ ಈ ಕಾಲಡೆ ಒಂಜಿ ವರ್ಷ ಇಡೀ ಅಕುಲೆಡ್ಡಾವುಡು ಮಕುಲೆಡ್ಡಾವುಡು ಆ ಎಡ್ಡಾವುಡು ಎಂಬೆ ಎಡ್ಡಾವುಡು ಅಂತ ಪನ್ಪಾರತ ನಿಕ್ಲೆನೆಡ್ಡಾವುಡು ಬೈಕಿನ ಏರಿಯಾ ಚಂದ್ರ ಚೂಡಮಣಿ ವಜ್ರ ನಾಗಮಣಿ ಮುತ್ತು ರತ್ನಗಳ ಗಣಿ ಜನರ ಮನಸ್ಸಿನ ಪ್ರತಿಧ್ವನಿ ಕನ್ನಡ ಕುಲದ ಕಣ್ಮಣಿ ದೈವ ಗೆದ್ದ ಮುನಿ ಜೀವ ಕಾಯೋದಣಿ ಮಣ್ಣಿ ನಿನಗೆ ಚಿರಋಣಿ ಯಮನ ತಡೆಯೋ ರಾಜನಿ ಧರೆಗೆ ಒಲಿದ ಸೌಭಾಗ್ಯನಿ ಕೋಟಿಗೊಂದು ಮನೆತನವೋ ದಾನವೇ ಇವರಿಗೆ ಸಿರಿತನವೋ ನ್ಯಾಯ ನೀತಿಗೆ ಕನ್ನಡಿಯೋ ಸತ್ಯ ಧರ್ಮಕ್ಕೆ ಮುನ್ನುಡಿಯೋ ಜಯ ರತ್ನಾಕರ ಜಯ ರತ್ನಾಕರ ಜಯ ರತ್ನಾಕರ ಜಯತೋ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಸೊ ಈ ಒಂಜಿ ಟೀಮ್ಗೆ ಒಂಜಿ ಜೋರಾಯಿನ ತಾಟಿದ ಮಾನಾದಿಗೆ ಕೊರಡೊಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ ನಮ್ಮ ಆಲ್ಮೋಸ್ಟ್ ಒಂಜಿ ಸೀನಿಯರ್ ಟೀಮ್ ಇತ್ತು ನಮ್ಮೇಟ್ ಕಾರ್ ಡೆಕೋರ್ ಹರಿಣಿ ಬಂದು ಅರುಣನ ಅಕ್ಲ ಟೀಮ್ ಸೊ ಅಕ್ಲ ಟೀಮ್ ತೂನ ಬಾರಿ ಒಂಜಿ ಅಕುಲ್ ಜಾಲಿದ ಒಂಜಿ ಪರ್ಫಾರ್ಮೆನ್ಸ್ ಮಲ್ತು ಬೋಪೇರು ಐಟ್ ಎಂಚಿನ ಒಂದು ನಾವು ಬಕ್ಕ ವಿಷಯ ಸೊ ಆಲ್ಮೋಸ್ಟ್ ನಿಕುಲ್ ಲಂಚೇನು ಒಂಜಿ ಬಾರಿ ಎಂಜಾಯ್ ಮಲ್ತು ಒಂಜಿ ಗಮ್ಮತ್ತು ಒಂಜಿ ಭರ್ಜರಿಡ್ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಹಿಂಗೆ ದಾದನ ಅಕ್ಲೆಂತು ಇಲ್ಲ ಕಾಡು ಸರ್ ಬಟ್ ಅರುಣನ ಅಕ್ಲ ಟೀಮ್ನಾಗ ಒಂಜಿ ಗಮ್ಮತ್ತು ಪರ್ಫಾರ್ಮೆನ್ಸ್ ಕೊರಿಯರ್ ಅದೇ ಅಂಚ ಸೊ ಬಾರಿ ಲಾಯ್ಕ ಆತದ ನಿಗಲ ಅವು ಒಂಜಿ ತಾಳದ ಬಾರಿ ಲಾಯ್ಕ ಆತದ ಅವೇ ಓಲ್ ಗೋಂಬಾರ್ ಕಪ್ಪೆವು ನೀರಿಡು ಅತಿ ಗೋಂಪಾರ್ ಕಪ್ಪೆ ನೋಡಿನಲ್ಲಿ ನೀರಿನಲ್ಲಿ ಗೋಂಪಾರ್ ಕಪ್ಪೆ ಹಾ ಬಾರಿ ಲಾಯ್ಕ್ ಆತನು ಸೊ ಎಂಕ್ಲೆಗೆ ಲಾಯ್ಕ್ ಆತನು ಜನಕ್ಲೆ ಲಾಯ್ಕ್ ಆತನು ಓಕೆ ಸೊ ನಮ್ಮ ಜಡ್ಜಸ್ನಾಗ್ಲೆಗೆ ಎಂಚ ಆಪುಂಡು ದಾದ ಎಂಚಿನ ಅನ್ ಬಂದೂಕ ಲೇಪಡ ಆಯ್ತಾ ಕೋರ್ಟುಡು ದಾದ ಆಪುಂಡು ಗೊತ್ತುಜಿ ಕೇಸ್ ಕೋರ್ಟು ಹೋತುಡು ಸರ್ ಶಶಿರಾಜ್ ರಾವ್ ಕಾವೂರ್ ಸರ್ ಪಲ್ಲೆ ಸರ್ ಸುಧಾಕರ್ ಶೆಟ್ಟರನ್ನು ಬುಡ್ದು ಒಂಜಿ 3 ಜನ ಇಂಟ್ರೊಡಕ್ಷನ್ ಮಾಡ್ಕೊಳ್ಳಿ
ರಕ್ಷಣ್ ಮಾಡೂರು. ರಕ್ಷಣ ರಕ್ಷಣ್ ಮಾಡೂರು. ಓಕೆ. ಉತ್ಸವ್ ವಾಮಂಜೂರು. ಉತ್ಸವ್ ವಾಮಂಜೂರು. ಅಕ್ಷಯ್ ಸರಿಬಲ್ಲ. ಅಕ್ಷಯ್ ಸರಿಪಲ್ಲ. ಓಕೆ. ಸುಧಾಕರ್ ಸೂಪರ್ ಆದೈತೆ ಟೋಟಲ್ ಕಾನ್ಸೆಪ್ಟ್ ಟೋಟಲ್ ನಿಗಳ ಲವಲವಿಕೆ ಪ್ರೋಗ್ರಾಮ್ ಸೂಪರ್. ಥ್ಯಾಂಕ್ ಯು ಸರ್. ಭಾರಿ ಖುಷಿ ಅಂದು ಇದು ವಿನೀತ್ ಪಂಡ್ಲಕ್ಕೇನೆ ಪರ್ಫಾರ್ಮೆನ್ಸ್ ಮಲ್ಪನಾಗ ನಿಖುಲ್ ಫಸ್ಟಿಗೆ ಎಂಜಾಯ್ ಮಲ್ಬೋದು. ನಿಖುಲ್ ಎಂಜಾಯ್ ಮಲ್ತ ನಾವು ಆಟೋಮೆಟಿಕ್ ಅದು ಆಡಿಯನ್ಸ್ ಎಂಜಾಯ್ ಮಲ್ಪರು ಎಂಗುಲು ಎಂಜಾಯ್ ಮಲ್ಪ ಭಾರಿ ಶೋಕದ ಕಾಂಬಿನೇಷನ್ ನಾಲ್ಕು ಜನದ ಕಾಂಬಿನೇಷನ್ ಭಾರಿ ಶೋಕೊಂಡು ಅಕ್ಷಯ್ನೆಲ್ಲ ಮಸ್ತ್ ಖುಷಿ ಅಂಡು ನಿಖಿಲ್ನ ಮೂರು ಜನದ ಕಾಂಬಿನೇಷನ್ಲ ಮಸ್ತ್ ಖುಷಿ ಅಂಡು. ರಕ್ಷಣ್ ಯು ಹ್ಯಾವ್ ಮೆಲೋಡಿಯಸ್ ವಾಯ್ಸ್. ಥ್ಯಾಂಕ್ ಯು ಸರ್. ಸಿಂಗರ್ ಸರ್ ಆರ್ ಗೊತ್ತಾಣೆ ಬ್ಯೂಟಿಫುಲ್ ವಾಯ್ಸ್. ಥ್ಯಾಂಕ್ ಯು ಸರ್. ನಲ್ಲಾತಿರಿಗೆ ತುಳು ಪಿಕ್ಚರ್ಡ್ ಅವಕಾಶ ತಿಕ್ಕಡು ಈ ವೇದಿಕೆದ ಮುಖಾಂತರ ತುಳು ಪಿಕ್ಚರ್ಡ್ ಮಸ್ತ್ ಜನ ಮ್ಯೂಸಿಕ್ ಡೈರೆಕ್ಟರ್ ಹಾಕೊಂಡು ಇರೇನು ಲೆತ್ತದ ಸಿಂಗಿಂಗ್ ಮಲ್ಪಾಡು ತುಳು ಪಿಕ್ಚರ್ಡ್ ಬೊಕ್ಕ ಇರು ಬೇತೆ ಬೇತೆ ಸ್ಯಾಂಡಲ್ವುಡ್ಗೂ ಅಂಚಿ ಹಿಂದಿಗಳ ಪೊಪ್ಪನಂಚಿನ ಇರ್ನ ಸ್ಟಫ್ ಉಂಡು ಬೊಕ್ಕ ನಿಖಿಲ ಮೂಜಿ ನಾಲ್ಕು ಜನತಲ್ಲ ಕಾಂಬಿನೇಷನ್ ಮಸ್ತ್ ಖುಷಿ ನನಗೆ ಎಡ್ಡೆ ಭವಿಷ್ಯ ಉಂಡು. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೊ ಮಚ್. ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಶಶಿ ಸರ್. ಕೋಟುಡೊಂಜಿ ಪಾಸ್ ಆಂಡ್ ಊಳಿಯಾರೆ ನನ್ನ ಒಂದು ಎಂಚ ಪನ್ನಂಡು ಇಂಕೊಂಚ ನಡು ನೆನಪಾಂಡು ಹಾಂ ಲಕ್ಷ್ಮಣ್ ಸರ್ನ ಲಾಸ್ಟ್ಗೆ ಪಾಡ್ಯಾರು ಅಂದ್ ಭಾರಿ ಖುಷಿ ಅಂಡು ಅಂಡ ಎಂಕಲು ಮಾರ್ಕ್ ಲಾಸ್ಟ್ಗೆ ಕೊರ್ಜ ದಯಗತ್ತನೆ ಎಂಕಲ ಟೈಮ್ ಆತನಲ್ಪ. ಓಕೆ ಅವು ಕಾನ್ಸೆಪ್ಟ್ ಮಾತ್ರ ಭಾರಿ ಖುಷಿ ಅಂಡು ದಯಪನ್ನಾಗ ಲಕ್ಷ್ಮಣ್ ಸರ್ನ ಮೂಲ ಹೈಲೈಟ್ ಮಲ್ಪುಡ ಬುಡ್ಚ ಅವು ಬೇತೆ ವಿಷಯ ಆಂಡ ಲಕ್ಷ್ಮಣ್ ಸರ್ ಮೂಲು ಈ ಕಾಮಿಡಿ ಪ್ರೀಮಿಯರ್ ಲೀಗ್ದ ಮುಖಾಂತರ ಒಂದು ಆತ ಹೊಸ ಹೊಸ ಪ್ರತಿಭೆನಕ್ಲಿಗೆ ಅವಕಾಶ ಕೊಡ್ತೀರಿ ಬಂದ್ಪುನ ಆತೆ ಸತ್ಯ ಅಂದ ಹಿಡಿದಾರ ಅವೇನು ಈಗಲೂ ವೇದಿಕೆ ಕೊರಿಯರ್ ಎಡ್ಡ ವಿಷಯ ಮಸ್ತ್ ಖುಷಿ. ಖಂಡಿತ ಸರ್ ಎಂಗ್ಲ ಐಕೋಸ್ಕರ ಮಾಡಿ 15 ನಿಮಿಷದ ಬೊಕ್ಕನೆ ಅವನ್ನ ಎಂಗ್ಲ ಬಕೆಟ್ ಬತ್ತಿನಿಂದ ಯಾರವಲ್ಲಿ ಪಂಚತೆ ಸರ್ ಆಡದ ಸಮರ್ಪಯಾಮಿ ಆಡತ ಮಾದಗ್ಲ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೋ ಮಚ್. ಸೊ ನಮ್ಮ ರಾಮದಾಸ್ ಸರ್ ಡಕೇನ್ಗ ಸರ್ ಪರ್ಫಾರ್ಮೆನ್ಸ್ ಇನ್ ಚಾನ್ಸ್ ಇಡೀ ನನ್ನೊಟ್ಟು ಪರ್ಫಾರ್ಮೆನ್ಸ್ ಆವುದು ಪುನಗ ಮೂಲ ಇದು ಬ್ಯಾಟ್ ಉಂಡು ಐಟು ಒಂಜಿ ಬ್ಯಾಟ್ ಏನು ದೆರ್ಪೋಡು ನಪ್ಪ ಅವಾಗ ಆವಂದು ಇತ್ತು ಆ ಕಡೆ ದೆರ್ತಿಜಿ ಇತ್ತೆ ದೆರ್ಪ ಓ ಓಕೆ ಮಾತು ಇತ್ತನಲ್ಲ ಒಂಜಿ ಎಂಜ ಬಂದಾಗ ಈ ಟೀಮು ದೇರ್ ತುಂಬು ಬೇತೆ ಬೇತೆ ಪರ್ಫಾರ್ಮೆನ್ಸ್ ಕೊಡ್ತು ಒಂಜಿ ಡಿಫ್ರೆಂಟ್ ಪರ್ಫಾರ್ಮೆನ್ಸ್ ಕೊರಿಯರು ಏಪಲ ಒಂಜಿ ಟೀಮ್ ಅಕ್ಕಲ ಕ್ಯಾರೆಕ್ಟರ್ ಹಾಕಲಿ ಎಂಚಿನ ಮನ್ಪೋಲಿ ಎಂಚಿನ ಸ್ಕ್ರಿಪ್ಟ್ ಇದ್ದತ್ತಲ್ಲಿ ಅವೇನು ತೂದಾಕು ಮತ್ತೊಂದು ಒಪ್ಪನು ಆಂಡಾಗ ಈ ಲೇಟಾಕು ಮತ್ತಿನ ನಿಕಲ್ನ ಸ್ಕ್ರಿಪ್ಟ್ ಹಿಡಿದು ಇನ್ನಿತ್ತ ಬಾರಿ ಡಿಫ್ರೆಂಟ್ ಕೊಟ್ಟಿದ್ದಾರೆ ಬಕ್ಕ ಆ ಆ್ಯಟಿಟ್ಯೂಡ್ ಪೊರ್ಲಿತ್ತದು ಇಲ್ಲಂಜ ಪ್ರೆಸೆಂಟ್ ಮತ್ತನ ಆ್ಯಟಿಟ್ಯೂಡ್ ಉಂಡತ್ತೆ ನಿಖಲ್ ಬತ್ತಿನ ಎಂಟ್ರಿ ಮತ್ತ ಅವು ಬಾರಿ ಪೊರ್ಲಿತ್ತನ 4 ಜನಲ ನಿಖಲ್ ಎಂಚಿನ ಸ್ಕ್ರಿಪ್ಟ್ ಮಂದಿರದ ಈಗ ತಕ್ಕ ಒಂದು ಲೆಕ್ಕ ಇತ್ತಾರೆ ಬಾರಿ ಶೋಕದ ಮ್ಯೂಸಿಕ್ಲ ಸುಧಾಕರ್ ಈಗ ತಕ್ಕ ಮ್ಯೂಸಿಕ್ಲ ಬೈತದೆ. ಸೊ ಎಡ್ಡೆ ಸ್ಕ್ರಿಪ್ಟ್ ಅವು ಒಂಜಿ ನೋಬಲ್ ಒಂಜಿ ಸುರುಕೇನು ಪಂತಾಯನು ಅವು ಬುಣ್ಣೊಂದಾಡ ಸೂಪರ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಆ ವೈಕ್ ನೋಬಾಲ್ ಮಾಡಿದ ನಿಖುಲೆ ಆಲೋಚನೆ ಭಾರಿ ಬೇಜಾರು ಸರ್. ಕ್ಲಿಯರ್ ಮಂತ ಸರ್ ಒಕ್ಕ ಕ್ಲಿಯರ್ ಮಂತ ಅತ ವಂಚನೆ ಮಾತಲ್ಲ ಅಂಚನೆ ಹತ್ತು ಸರ್ ಒಕ್ಕಲ ಬೇಜಾರು ಸರ್ ಎಂಗ್ಲೆ ಕೆಲವು ಬಂಚ್ ಫ್ಲೈಟ್ ಇಡೆ ಬೋಂಡು ಸೈತಾಕ ಬೈಜಾರು ಚೈತ್ರ ಮೇಡಮ್ ಬೈಜಾರು ಪಂಡೇರು ಅವು ಇಂಚ ತೊಜ್ಪಾಯರು ಮುಲಿಂಚಿ ಜನ ಸುರು ಅಕ್ಕಲನಿಗೆ ಏನೋಡಪ್ಪ ನಾನು ನಿಖುಲಿ ಬರ್ಪಾರತ. ಓಕೆ ಎಸ್ ಆಲ್ ದ ಬೆಸ್ಟ್. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಚೈತ್ರ ಶೆಟ್ಟಿನ ಒಂಚೂರು ವೇಸ್ಟ್ ಅದೇ ಮಲ್ಲೆ ಜಾರಿಗೆ ಒಂಚೂರು ಫೋನ್ ಮಾಡ್ತು ಮಲ್ಲೆ ಸಾಧಾರಣ ಒಂಜಿ 15 ಮಾರ್ಕ್ ದಾತ ಪಂಚ್ ಚೈತ್ರಾಗಿ ಇತ್ತು ಹೆಚ್ಚಿನ ಅಂಶ ಓತು. ಓಕೆ ಸರ್ ಥ್ಯಾಂಕ್ ಯು ಸೋ ಮಚ್. ಬಾರಿ ಶೋಕ್ದ ಒಂಜಿ ಪರ್ಫಾರ್ಮೆನ್ಸ್ ಒಂಜಿ ಜೋರ್ ತಾಟಿದ ಮಾನಾದಿಗೆ ಕೊರಡೊಂದು ಬಂದು ವಿನಂತಿ ಮಾಡ್ತಂದಲ್ಲ ಜಡ್ಜಸ್ ನಕ್ಲ ಕೈಟ್ಲ ಸೈ ಇಂದಾಂಡ್ ನಿಕ್ಲ ಕೈಟ್ಲ ಸೈ ಇಂದಾಂಡ್ ಎಂಕ್ಲ ಬಾರಿ ಖುಷಿ ಆಂಡ್ ಸೊ ಅಂಚಾದ ಇತ್ತೆ ನಿಕ್ಲೆ ಕೇನ್ಗ ನಮ್ಮ ಜಡ್ಜಸ್ ನಕ್ಲ ಸ್ಪೆಷಲ್ ಮಾರ್ಕ್ಸ್ ಏತ್ ನಿಕ್ಲೆ ತಿಕ್ಕೊಂಡು ಒಂದು ಬಂದು. ಓಕೆ ಸೊ ಸುರುಕಾದ ಶಶಿ ರಾಜ್ ರಾವ್ ಕಾವೂರ್ ಸರ್ ಮಾರ್ಕ್ಸ್ 9 marks ಫ್ಯಾಂಟಾಸ್ಟಿಕ್ ಆ್ಯಂಡ್ ಅಂಚನೆ ರಾಮದಾಸ್ ಸರ್ 9 marks ಫ್ಯಾಂಟಾಸ್ಟಿಕ್. ಒಂಜಿ ಜಾಸ್ತಿ ಕೊರ್ತು ಚೈತ್ರ ಮಿಸ್ ಆಯ್ರದು ಚೈತ್ರ ಮಿಸ್ ಆಯ್ರದು ಅಂಚೆ ಇನ್ನೊಂಜಿ 10 ತಿಕ್ಕದು. ಓಕೆ ಸರ್ ಥ್ಯಾಂಕ್ ಯು ಸೋ ಮಚ್. ಇತ್ತ ಆಸ್ ಯೂಶುವಲ್ ನಮ್ಮ ಸೀಸನ್ ಅವಾರ್ಡ್ ಕೊರ್ಪು ನಂಚಿನ ಪೊರ್ತು ಚೈತ್ರಕ್ಕ ಮಿಸ್ ಆಯ್ನ ಎಡ್ಡಾಂಡ್ ದಾನೆ ಸರ್ ಇದನ್ನ ಎನ್ನ ಬೆರಿ ಪೋತೀನಿ ಗ್ಯಾರಂಟಿ ಸರ್. ಓಕೆ ಸರ್ ಎನಿವೇಸ್ ನಮ್ಮ ಸೀಸನ್ ಅವಾರ್ಡ್ ಕೊರ್ಪು ನಂಚಿನ ಪೊರ್ತು ಸುರುಕಾದ ನಮ್ಮ ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನದ ಪ್ರಧಾನ ಕಾರ್ಯದರ್ಶಿಲು ಪುಷ್ಪರಾಜ್ ಎಲ್ ಸನಿಲ್ ದಯಮಲ್ತು ಮಿತ್ತ ಚಾವಡಿಗೆ ಬರಡು ಬಂದು ವಿನಂತಿ ಮಾಡ್ತಂದುಲ್ಲ. ಅಂಚನೆ ನಮ್ಮ ಮಾಜಿ ಗುರ್ಕಾರ್ಲು ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನದ ಚಂದ್ರಹಾಸ್ ಕೊಟ್ಟಾರಿ ಮಿತ್ತ ಚಾವಡಿಗೆ ಬರಡು ಬಂದು ವಿನಂತಿ ಮಾಡ್ತಂದುಲ್ಲ. ಅಂಚನೆ JK ರೈ ಸಂಘಟನಾ ಕಾರ್ಯದರ್ಶಿಲು ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನ ಮೇರ್ಲ ಮಿತ್ತ ಚಾವಡಿ ಬರಡು ವಿನಂತಿ ಮಾಡ್ತಂದುಲ್ಲ. ಅಂಚನೆ ನಮ್ಮ V4 ನ್ಯೂಸ್ ದ ವೈಸ್ ಪ್ರೆಸಿಡೆಂಟ್
V4 ನ್ಯೂಸ್ ವೈಸ್ ಪ್ರೆಸಿಡೆಂಟ್ ರೋಸ್ಲಿನ್ ಮೇಡಮ್ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರೋಡೊಂದು ವಿನಂತಿ ಮಲ್ತದಲ್ಲ ಸುರುಕಾದ್ ಇತ್ತ ನಮ್ಮ ಸೀಸನ್ ಅವಾರ್ಡ್ ಕೊರ್ಪು ನಂಚಿನ ಪೊರ್ತು ಶ್ರೀ ರಾಜರಾಜೇಶ್ವರಿ ಸಿದ್ಧ ವಿನಾಯಕ ಸೀಸನ್ ಅವಾರ್ಡ್ ಇತ್ತ ನಮ್ಮ ಟೀಮ್ ದಕ್ಲೆ ಕೊರೊಂದುಲ್ಲ ಸೊ ಒಂದೇನು ಪ್ರಧಾನ ಕಾರ್ಯದರ್ಶಿಲು ಕೊರಡು ಬಂದು ವಿನಂತಿ ಮಲ್ತದಲ್ಲ ಅಂಚೆನೆ ನಮ್ಮ ಚಂದ್ರಾಸ್ ಕೊಟ್ಟರ್ಲು ಕಾಸ್ಮೆಟಿಕ್ಸ್ ಎಸ್ಥೆಟಿಕ್ ಕ್ಲಿನಿಕ್ ಆ್ಯಂಡ್ ಯೂನಿಸೆಕ್ಸ್ ಸೆಲೂನ್ ಸೊ ನೆತ್ತ ಗಿಫ್ಟ್ ವಾಚರ್ ಕೊರಡೊಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ ಅಂಚೆನೆ JK ರೈಕುಲು ಸಂಘಟನಾ ಕಾರ್ಯದರ್ಶಿಲು ಮೇರೆ ನಂದಿನಿದ ಗಿಫ್ಟ್ ಹ್ಯಾಂಪರ್ ಕೊರಡೊಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ಕಡೇತ ಇನಾಮ ಚಾಕ್ಲೇಟಿ ಹ್ಯಾಪಿನೆಸ್ ಬಾರ್ ಸೊ ನೇನು ಮೂಜಲ್ಲ ಒಟ್ಟಿಗೆ ಸೇರಿದು ಕೊರಡೊಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ ಹ್ಯಾಪಿನೆಸ್ ಚಾಕ್ಲೇಟಿ ಬಾರ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್ ಬಿಯೋಮೌಂಟ್ ರಾಜಶ್ರೀ ಕುಡ್ಲ ಥ್ಯಾಂಕ್ ಯು ಸೋ ಮಚ್ Sun Premium Refined Sunflower Oil presents Rohan Corporation Comedy Premier League Season 3 powered by Aruna Masala and Land Trades Builders and Developers. Automobile partner Renault, beverage partner Nandini, hospitality partner Hotel Ocean Pearl, healthcare partner KMC, technology partner Digital Planet, green energy partner Kumble Solar, radio partner Red FM, fashion partner Black and Black Fashion Analyst. Co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kits and Men's Apparels, Kushals Fashion Jewelry, Modern Kitchens, Hotel Crystal Park in Mysore, Cosmetics Aesthetic Care and Unisex Saloon, Car Decor, Evergreen Garments and Exports, Biomont's Hair Replacement, Cochin Bakery, Day-to-Day Digital, B. Devdas Ganapati Pai Enterprises, SL Shade Diamond House, Lady Hill, SDM College Ujre, Tribhuvan Hero, Sri Veda Mayu Ayurveda Multi-Speciality Hospital, Deccan Carpets, Olympic Sports, Maya Happinessy Chocolatey Bar, Costume Cottage, SP Cinemas and Vedamarogya Ayurveda Aspatri.